99% ಜನಕುಲು ಅಮ್ಮಿ ಬುಲ್ತೊಂದೆ ಎನ್ನ ಕೈತಡೆ ಬೈದೇರು ಸೀನ್ ದ ಎಂಡ್ నాకు తెలుతుంది లాస్ట్ 10-15 నిమిషం బోల్తుంది ఓపేది ರಂಗಭೂಮಿ ಪಂಡ ಏನು ಒಂದು ಶುದ್ಧವಾದ ಆಚರಣೆ ಮಾಡ್ತಾರೆ ಒಂದು ದೇವಸ್ಥಾನ ಹಾಯ್ ವೆಲ್ಕಮ್ ಬ್ಯಾಕ್ ಟು ವಿಜಯ ಕವಿತಾ ಸ್ವಾಡ್ ಯೂಟ್ಯೂಬ್ ಚಾನಲ್ ಯಾನು ಕವಿತಾ ಮಾಣಿ. ಸೊ ಇನ್ನು ತಾಯಿ ತೊಲುಟು ಪಾತೆರಂದುಲ ಬಂಡ ನಮ್ಮ ಊರುಡು ಅವನಿಕ್ಲೆ ಗೊತ್ತಿತ್ಲಕ ಮಾಣಿಗುತ್ತು ಬ್ರಹ್ಮಕಲಶೋತ್ಸವ ಆವೊಂದುಂಡು ಇನಿ ತುಳು ನಾಟಕ ನಡಪರ ಉಂಡು ಪಂಡ ಚಾಪರಕ ತಂಡದ ಡಾಕ್ಟರ್ ದೇವದಾಸ್ ಕಾಪಿಕಡ್ ಸರ್ನ ಒಂಜಿ ದಚ್ಚನೆ ನಿರ್ದೇಶನದ ಅಂಚನೆ ವಾಮಂಜೂರ್ ಸರ್ ಉಲ್ಲೇರು, ಅರವಿಂದ್ ಬೋಳರ್ ಸರ್ ಉಲ್ಲೇರು. ಸೊ ಮಾತ ಒಂಜಿ ಅದ್ಭುತವಾಯಿನ ಕಲಾವಿದರ್ ನಟಿಸಾಯಿನಂಚಿನ ನಾಯ್ದ ಬೀಲ ಪನ್ಪಿನೊಂಜಿ ನಾಟಕ ನಡತೊಂದುಂಡು ಅಂಚಾದಕಳುಂತೆ ಪಾತಿರ್ಪಗ ಅಂಚಿನ ನಾಟಕ ಎಂಚೊಂಡು ಪಂದ ರಿವ್ಯೂ ದೆತೊಂಗ ಪಂದ ಈತ ಒಂಜಿ ವಿಡಿಯೋ ಮಲ್ತೊಂದುಲ್ಲೆ. ಸೊ ಐನದು ಟ್ರೈ ಮಲ್ಪೆ ಅಂಡ್ ರಿವ್ಯೂ ಕೂಡ ಅದೇ ತೊನಿಯಾರೆ ಅಂಡ್ ತಪ್ಪಂದೆ ಭೋಜರಾಜ್ ಮಾಮಂಜೂರ್ ಸರ್ ಬುಕ್ ಕಾಪಿಕಡ್ ಸರ್ ಒಂಜಿ ಪಾತಿರ್ಪವೆ ಒಂದು ಪಂದುಲ್ಲೆ. ಸೊ ಇನ್ನಿತ ಕಂಪ್ಲೀಟ್ ವಿಡಿಯೋ ನಿಕ್ಲೆಗ್ ಈ ಒಂಜಿ ನಾಟಕದ ಬಗ್ಗೆನೇ ಒಂಜಿ ತೆರಿಯೋನುಲಿ. ಸೊ ಬಲ್ಲೆ ಅಂಚನ ಇನ್ನಿತ ವ್ಲಾಗ್ ಶುರು ಮಲ್ಪುಗ ಒಂಜಿ ನಾಟಕ ಅನ್ಪನ್ನಗ ಐಕ ಸೆಟ್ಟಿಂಗ್ಸ್ ಮಸ್ತ್ ಒಪ್ಪುಂಡು. ಸೊ ಫಸ್ಟ್ ಮುಲ್ಪ ಮೈಕ್ ಚೆಕ್ ಮಂತೊಂದುಲ್ಲೆ ಅಂಚನೆ ಲೈಟಿಂಗ್ಸ್ ಮಾತ ಪಾಡೊಂದುಲ್ಲೆರ್ತುಲೆ ಎಂಕಲ್ ಪೋದೇನೆ ಪುನಗ ಒಂಜಿ 6 ಗಂಟೆಗೆ ಸ್ಟಾರ್ಟ್ ಅಪ್ಪನೆ ಬಂದಿತ್ತೇರೆ ಹಿಂಗೆ ನಾನು 6 ಗಂಟೆ ಪೋದಿತ್ತೆ ಬಟ್ ಅಲ್ಪ ಲೇಟ್ ಆತನ ಸ್ಟಾರ್ಟ್ ಆನಾಗ. ಸೊ ಮಾತ ರೆಡಿ ಮಂತೊಂದುಲ್ಲೆರ್ತುಲೆ. ನೆಕ್ಸ್ಟ್ ಒಂದು ಆನಿ ಜನವರಿ 22 ಅಂಚಾದ ರಾಮ ಜಪ ಮಲ್ತೊಂದುಲ್ಲೇರು. ಶ್ರೀರಾಮ ಜಯ ರಾಮ ಜಯ ಜಯ ರಾಮ ಶ್ರೀರಾಮ ಜಯ ರಾಮ ಜಯ ಜಯ ರಾಮ ಶ್ರೀರಾಮ ಜಯ ಜಯ ರಾಮ ಓಂ ಶ್ರೀರಾಮ ಜಯ ರಾಮ ಜಯ ಜಯ ರಾಮ ಓಂ ಜಯ ರಾಮ ಜಯ ಜಯ ರಾಮ ಓಂ ಶ್ರೀರಾಮ ಜಯ ರಾಮ ಜಯ ಜಯ ರಾಮ ಶ್ರೀರಾಮ ಜಯ ರಾಮ ಜಯ ಜಯ ರಾಮ ಓಂ ಶ್ರೀರಾಮ ಜಯ ರಾಮ ಜಯ ಜಯ ರಾಮ ಶ್ರೀರಾಮ ಜಯ ರಾಮ ಜಯ ಜಯ ರಾಮ ಓಂ ಶ್ರೀರಾಮ ಜಯ ರಾಮ ಜಯ ಜಯ ರಾಮ ಶ್ರೀರಾಮ ಜಯ ರಾಮ. ಸೊ ಮೂಜಿ ಕಲಾವಿದರ್ ನಕ್ಲೆಗ್ಲ ಒಂಜಿ ಸನ್ಮಾನ ಕಾರ್ಯಕ್ರಮದ ಇದೊಂದಿತ್ತೇರು. ಸೊ ಅಂಚಾದ ಅಕ್ಲೆನ ವೆಲ್ಕಮ್ ಅಲ್ಪುನಂಚಿನ ಒಂಜಿ ಪೊರ್ತುಂದು. ದೇವದಾಸ್ ಕಾಪಿಕಾಡ್ ತಂಡದ ನಾಟಕ ಬುಕ್ ಮಂಪುನಗನೆ ಮೋಹನ್ ಪೈಗೊಳ್ಳನಿ ಪಾತ್ರ ಬಂದಿತ್ತ 3 ಜನ ಕಲಾವಿದರಲ್ಲೇ ಕೈ ಬೋಡುವುದು ಅವು ಪ್ರಯತ್ನ ಮಂಪನ್ ಮೋಹನ್ ಪೈಗಳು ಪಂಡಿರು ಅರ್ನ ಪ್ರಯತ್ನ ಇನಿ ಫಲ ಕೊರ್ತಲು 3 ಜನ ಅತ್ಯದ್ಭುತ ಕಲಾವಿದರು ನಮ್ಮ ಚಾವಡಿಡು ಮಾನಾದಿಗೆದ ಮನೆಟ್ ಆಸೀನ್ ರಾತರು ಹೊರ ಸೇರ್ದನ ಕಲಾಭಿಮಾನಿಗಳು ಬಂದು ಮಾತ ಜೋರಾದ ಕೈ ತಾಟಿ ಕೊಟ್ಟದು ಈ 3 ಜನ ಕಲಾವಿದರಿಗೆ ಅಭಿನಂದನೆ ಸಲ್ಲಿಕೆ ನಂಪೂರು ಪಂಪನಂಚಿನ ವಿನಂತಿನ ಮತ್ತೊಂದು ಇನಿ ನಕ್ಕು ಮಾತರೆಗಳ ತಿರಿಲ ಕೊನೆ ಪುಷ್ಪ ಬ್ರಹ್ಮಕಲಶದ ನೆಂಪದ ಕಾಣಿಕೆಯನ್ನ ಕೊರೆದು ಡಾಕ್ಟರ್ ದೇವದಾಸ್ ಕಾಪಿಕಾಡ್ ತೆರೆಗೆ ಮಾನದಿಗೆ ಬರ್ತಾರೆ. ನಮಗೂ ಅರವಿಂದ್ ಬೋಳಾರ್ ಮೇರೆಗೆ ನಮ್ಮ ಬ್ರಹ್ಮಕಲಶೋತ್ಸವ ಸಮಿತಿಯ ಅಧ್ಯಕ್ಷರಾಗಿರುವ ಸಂತೋಷ್ ಕುಮಾರ್ ಶೆಟ್ಟರ್ ಸಾಂಪ್ರದಾಯಿಕವಾದ ಶಾಲು ಪಾರ್ದು ಹಾರಾರ್ಪಣೆ ಮತ್ತದು ಫಲ ಪುಷ್ಪನ ಅರ್ನ ಮಟ್ಟೆಳಿಗೆ ಪಾರ್ದು ಬ್ರಹ್ಮಕಲಶೋತ್ಸವದ ನೆಂಪುದ ಕಾಣಿಕೆಯನ್ನ ಕೊರದು ಅರಿಗೆ ಮಾನದಿಗೆ ಮತ್ತೊಂದು ಅಂಚನೆ ಹುಡುರಿ ಕಲಾವಿದೆ ಅದ್ಭುತ ಕಲಾವಿದೆ ಭೋಜರಾಜ್ ವಾಮಂಜೂರು ಮೇರೆಗೆ ನಮ್ಮ ಗ್ರಾಮದ ಕಲಾಪೋಷಕರ ಶ್ರೀಯುತ ಮೋಹನ್ ಪೈ ಮಾಣಿ ಮೇರೆ ಶಾಲು ಪದಪಾದ ಹಾರಾರ್ಪಣೆ ಬಂದದು ಫಲ ಪುಷ್ಪ ಸ್ಮರಣಿಕೆ ಅರ್ನ ಮಟ್ಟೆಳ್ಳು ದೀದು ಅರೆಗೆ ಮಾನದಿಗೆ ಮಂಪುರ ತಂಪುರಚಿನ ವಿನಯಕಿನ ಮತ್ತೊಂದು 3 ಜನ ಕಲಾವಿದರ್ನಲ ಪರವಾದ ಇನ್ನಿತ
ಉಳ್ಳಾಲಿ ಅಪ್ಪನ ಈ ಪುಣ್ಯ ಜಾಗಡಿ ಮೂಜಿ ಕಲಾವಿದರಿಗೆ ಸನ್ಮಾನ ಮಾಡ್ತಾರೆ. ಬಹುಶಃ ಅಂದು ರಾಷ್ಟ್ರ ಮಟ್ಟದ ಸನ್ಮಾನಗಳ ಮೊದಲ ಸನ್ಮಾನ ಅಪ್ಪನ ಈ ಪುಣ್ಯ ಜಾಗೆ ಉಳ್ಳಾಲಿನ ಇನ್ನು ವಿಶೇಷ ಕಾರ್ಯಕ್ರಮದ ಆಧಾರದ ಬಂದಾಗ ನಮ್ಮ ಇವತ್ತು ವರ್ಷದ ಕನ ನಿಜ ಆಯ್ನ ದಿನ ರಾಮದೇವರು 57 ಬದುಕೋಲ್ದಿನ ದಿನ నేను ನಮ್ಮ ಎತ್ತೋ ವರ್ಷದ నుంచి ಕಾತೊಂದಿಕ್ಕಿನ ಸುದಿನ ಅಂಚಿನೊಂದು ಅದ್ಭುತವಾದ ದಿನ ತಾನಿ ಅಪ್ಪನ ಈ ಪುಣ್ಯ ಸನ್ನಿಧಾನಡು ಮೂಜಿ ಕಲಾವಿದರನ್ನು ಪ್ರೀತಿಡು ನೆನಕಂಡರು ನಿಖಲ್ ಋಣ ಎಂಕ ಮಿತಿ ಆಪಲೊಂಡು ಶ್ರೀರಾಮ ದೇವರನ ಆಶೀರ್ವಾದ ತಿಕ್ಕಡು ಇನಿ ನಮ್ಮ ಹಿಂದೂ ಪಂದ ಪುಟ್ಟಿನಕ್ಕೆ ಸಾರ್ಥಕ ಅಂಚಿನೊಂಜಿ ಅಪೂರ್ವವಾದ ಕೆಲಸಗಳು ಇನಿ ನಮ್ಮ ಮಾತೆಗಳ ಪ್ರೀತಿದ ಪ್ರಧಾನಿ ಮಲ್ತ ತೋಜಾದರು ನನಗೆ ಪೆರ್ಮೆದ ವಿಚಾರ ರಾಮನ ಒಂಜಿ ಲೈನ್ ಪನ್ನೊಂದು ಕಡೆಯರ ಪಂಡೆರು ಶ್ರೀರಾಮದೇವರನ ಒಂಜಿ ಎಲ್ಲಿಯ ಲೈನ್ ಆ ಮಂತ್ರ ಈ ಮಂತ್ರ ಜಪಿಸಿ ಕೆಡಲು ಬೇಡ ಆ ಮಂತ್ರ ಈ ಮಂತ್ರ ಜಪಿಸಿ ಕೆಡಲು ಬೇಡ ಸೋಮಶೇಖರ ತನ್ನ ಬಾಮೆಗೆ ಇಳಿದ ಮಂತ್ರ ರಾಮ ಮಂತ್ರವ ಜಪಿಸು ಹೇ ಮನುಜ ರಾಮ ಮಂತ್ರವ ಜಪಿಸು. ಧನ್ಯವಾದ. ನಮ್ಮ ಜನ್ಮದಲ್ಲಿ ಹಾಯ್ ನಮಸ್ಕಾರ. ಯಾನು ಎಂಕಲ್ನ ಎನ್ನೊಂಜಿ ಬಾರಿ ಅಭಿಮಾನಿ ಬೊಕ್ಕೊಂಜಿ ಎನ್ನ ಬಾಜಿ ಪ್ರೀತಿದ ಒಂಜಿ ಪತ್ರಕರ್ತೆ ಯಾರು ಕವಿತಾ ಎಸ್ ಮಾಣಿ ನಿಕ್ಲು ಬುದರ್ಕೆಂದು ಬರುತ್ತೆ. ಕವಿತಾನ ಮಸ್ತ್ ವೈರಲ್ ಆವೊಂದುಂಡು ಕೆಲವು ಮಾತ ಅಲ್ಲೊಂಜಿ ಯೂಟ್ಯೂಬ್ ಚಾನಲ್ ಬೊಕ್ಕ ಯಾನ್ ತಾರದಂಡಲ ತುಯ್ಯೆ ಅಮ್ಮ ಸ್ಪೆಷಲ್ ತಾರದೆಣ್ಣೆ ಅವು ನಿಜವಾದ್ಲ ಬಾರಿ ಅಡ್ಡೆ ದೇವನ್ನಾಗ ಒಂಜಿ ಇಲ್ಲದ ಹಿರಿಯಾಕಲ್ ಮಲ್ತಿನವು ಐಟ್ ಪೂರ ಮರ್ದು ಪೂರ ಸೇರ್ದು ಕುಜಲ್ಗ ದಾಲ ಪೆಟ್ಟವನ್ನೆಲ್ಲ ನಮ್ಮ ಕೆಮಿಕಲ್ ಬಳಸಂದೆ ಮಲ್ತಿನ ಅಂಚಿನ ಅದ ಹೋಯ್ತಾ ನ್ಯಾಚುರಲ್ ಆಯಿಲ್ ಅಂಚ ಬಾರಿ ಫೇಮಸ್ ಒಂಜಿ ಯೂಟ್ಯೂಬ್ ಚಾನಲ್. ಈ ಇಂಕಲ್ದ ನಾಟಕ ಇನಿ ನಾಯ್ದ ಬೀಲ ಅಕಲ್ನ ಇಲ್ಲ ಕೈತಾಲ್ ಅಂಚ ಅದು ಕವಿತಾ ಬೈದಲ್ ಅಂಚ ಕವಿತಾ ಡ್ಯಾನ್ ಪಾತಿರಂದುಲ್ಲೆತ್ತೆ ಶೋ ನಾಯ್ದ ಬೀಲ ಒಂದು ನೆಕ್ ಬೊಕ್ಕದ ನಾಟಕ ಪುದರ್ದಿದಾಡು ನಾಯ್ದ ಬೀಲ ಒಂದು 162-63ನೇ ಶೋ ಇದೆ. ಬೇತೆ ಬೇತೆ ಕಡೆಟ್ ನಿಗಲ ಶೋ ಕೊಡ್ದುಪ್ಪಾರೆ ಮಾತ ಇರ್ಲ ಬತ್ತದ ಕಮೆಂಟ್ ಲ ಪಾರ್ದುಪ್ಪೆರ್ ಎಡ್ಡೆ ಪುದರ್ತೆದ ಪಾತೆರ್ಲ ಪಾತೆರ್ದಿಪ್ಪೆರ್ ಎಡ್ಡೆ ಕಾಂಪ್ಲಿಮೆಂಟ್ ಇರ್ನ ಈ ಒಂಜಿ ನಾಟಕ ಎಡ್ಡೆ ಈ ನಾಟಕಡು ನಾಯ್ದ ಬೀಲ ಪಂಡಿಗುಡ್ಲೆ ಒಂಜಿ ಅಮ್ಮೆ ಬೊಕ್ಕ ಮಗಲ್ನ ಬಾಲೆಗ್ ಕವಿತನ ಬಾಲೆ ಎಂಜಿನ ಪೊಣ್ಣದ ಒಪ್ಪನಲ ಮಗಲ್ನಲ ಒಂಜಿ ಇಂಚಿನ ಬಾಂಧವ್ಯದ ಕತೆ. ನಾಯ್ದ ಬೀಲ ಪಂಡಿಗುಡ್ಲಿ ಕೆಲವು ದೇವಸ್ಥಾನಡು ನಾಯ್ದ ಬೀಲ ಒಂಜಿ ಚೇಂಜ್ ಮಲ್ಪಲೆ ಈ ಜವ್ ಐಟ್ ಇಪ್ಪುಂಡು ನಾಯ್ಡು ಇಪ್ಪುಂಡು ಬಂಡೆ ಬೊಕ್ಕ ನಾಟಕದ ಬೊಕ್ಕ ದೇವಸ್ಥಾನಡು ಬಂದ್ಪೇರು ನಾಯ್ದ ಬೀಲ ಪಂಡ ಇಂಚನ ಅಂಚ ಟೈಟಲ್ ಬೇತೆ ಬೊಕ್ಕ ನಾಯ್ದ ಬೀಲ ಪಂಡ ಒಂಜಿ ಅಮ್ಮೆ ಬೊಕ್ಕ ಮಗಲ್ನ ಒಂಜಿ ಬಾಂಧವ್ಯ ಕವಿತಗ್ಲ ಒಂಜಿ ಪೊಣ್ಣು ಬಾಲೆ ಆ ಪೊಣ್ಣು ಬಾಲೆ ಒಪ್ಪನು ಭಾರಿ ಮೋಕೆ ಮಲ್ಪುಂಡು ಯಾಪಲ ನೆನಪುದಿ ಉಂಡು ನಮ್ಮ ಒಂಜಿ ಮದ್ಮೆದ ಕಲೊಟ್ರ ಆವಡು ಒಂಜಿ ಪೊಣ್ಣನ್ನು ಉಚ್ಚಿದು ಕೊರ್ನಾಗ ಅಪ್ಪೆರ್ದು ಜಾಸ್ತಿ ಪುಲಿಪನ ಅಮ್ಮೆ ನಿಕ್ಲು ತೂಲೆ ನಿಕ್ಲು ವಾಶ್ ಮಲ್ಪಲೆ ಪಂಡ ಅಪ್ಪೆಂಡಲ ಒಂಚೂರು ಗರ್ವ ಕಟ್ಪಲ್ಲ ಅಮ್ಮೆರೆಗ್ ಕಂಟ್ರೋಲ್ ಮಲ್ಪರೆ ಆಪೇಜಿ ಒಂಜಿ ಪೊಣ್ಣು ಬಾಲೆಯನ್ನು ಮದ್ಮೆ ಮಲ್ತು ಕಡಪುಂಡಾಗ ಆ ಘಟನೆಯನ್ನು ತೂದಾಯಿನ ನಾಟಕ ನಾಯ್ದ ಬೀಲ ಪೂರ ಕಡೆಟ್ಲ ಆಯ್ನಲ್ಪ ಹೆಚ್ಚು 99% ಜನಕ್ಕುಲು ಅಮ್ಮೆ ಬುಲ್ತೊಂದೆ ಎನ್ನ ಕೈತಡೆ ಬೈದೇರು ಸೀನ್ ದ ಎಂಡ್ ಅಕ್ಲೆಗ್ ದೇ ಕಾಂಟ್ ಕಂಟ್ರೋಲ್ ಅಕ್ಲೆಗ್ ಇನ್ನು ಉಂದು ರಾತಿಜಿ ಎಂಡ ಪಾತ್ರೆಲ್ಲ ಆತಿಜಿ ಕೆಲವು ಅಮ್ಮಲ್ಲಿಗೆ ಎಂಡ ಪಾತ್ರೆಲ್ಲ ಆತಿಜಿ ಲಾಸ್ಟ್ಗೆ ಬುಲ್ತದೆ ಬಂತೇರಿ ಹೆಚ್ಚಿನ ಲಾಸ್ಟ್ಗೆ ಇಂಚಿನ ಮಲ್ತೊ ಮಗ ಅಂಚು ಪಂಡದು ಪೋತೇರಿ ಇನ್ನು ಬಾಂಬೆ ಡಾವಡು ನಾಯ್ದ ಬೇಲ ಓಲ್ ಮಾತಾಂಡು ಅವು ಭಾರಿ ಹಾರ್ಟ್ ಟಚ್ ಅప్పుడు
ಈ ಬಾಲೆ ಮತ್ತೆ ಅದು ಕಡಪುಟ್ನಾಗ ಈ ಬಾಲೆ ನಡೆದು ನನಗೆ ಕೊಂಚ ಒಂದು ವರ್ಷ ತುಯರಿ ಜಲೆಯನ್ನು ಬಂದಾಗ ಪ್ರೀತಿ ಮಲ್ತೇನೆ ಅಮ್ಮೆರೆಗೆ ಒಂಜಿ ಬಾರಿ ಪೆಟ್ಟಾಕ ಅಂಚಿನ ಒಂಜಿ ಕಥಾ ಹಂದರ ಬಾರಿ ಯಶಸ್ವಿ ನಾಟಕ ಕಾಮಿಡಿ ಲಂಚಿನುಂಡು ಯಾನು ಡಾಕ್ಟರ್ ನೆಟ್ ನಾನು ಡಾಕ್ಟರ್ ನೆಟ್ ಕೊಡ್ತೇನೆ ಹಿಂಗೆ ನಾನು 5 ಪಕ್ಕ ನೀನು ನಾಟಕ ಬರೀನಿ ഞാൻ ഡോക്ടർ അരവിന്ദ് ബോളർ ഉള്ളത് എന്ന അരവിന്ദ് ബോളർ భోజరాజు వామంజూరు ముజ్జంత కాంబినేషన్ భంజర తెలిపోండి ఈ డ్రామా ఒడితినా తెలిపోండు అంటే లాస్ట్ కొంచెం నెక్స్ట్ ప్రాజెక్ట్ నెక్స్ట్ డ్రామా ఇంకొక ఏర్ల గ్యారంటీ వస్తుంది ఈ జగత్తుడు ఏర్ల గ్యారంటీ వస్తుంది మనిషి దాదాపు ఉండ యాను ఎన్న యానే పర్మనెంట్ ಎಂಡ ಕಾಸುಂಡು ಯಾನು ಕಾಸುಡೆ ಎನ್ನ ಜೀವನ ಒಕ್ಕ ಎನ್ನ ನೀರ್ಲ ಪಂದಾರ ಬಟ್ ದೇವೇರ್ನ ನಿಯಮ ಬೇತೆ ದೇವೇರು ನೀ ಇಂಚಿನೇ ಮಲ್ಪಡು ಇಂಚಿನೇ ನಿನ್ನ ಕರ್ಮ ಇಂಚಿನೇ ಈ ಭೂಮಿಡು ಇಂಚಿನೇ ಆವಡು ಬಂದು ಅದು ತುಂಬೇ ಸ್ಕ್ರಿಪ್ಟ್ ಬರೆದಪ್ಪೆ ಅವು ಹೇಗೆ ಗೊತ್ತು ಇಂದು ಎಂಕಲ್ನ ಏರ್ಲ ಗ್ಯಾರಂಟಿ ಹತ್ತು ನಾಟಕ ಲಂಚಿ ಒಂಜಿ ಯಾನ ಕತೆದಾಲ ಪನ್ಪುಜಿತ್ತೆ ಬಟ್ ಒಂಜಿ ನೈಜ ಯಾನ ತೂತಿನ ಘಟನೆ ಹಿಡ್ದು ಪೆಜ್ಜಿದು ಅವು ನಾಟಕ ಬಟ್ ಪ್ರತಿ ಫ್ಯಾಮಿಲಿಗೆಲ್ಲ ಟಚ್ ಆಪಿನಂಚಿನ ನಾಟಕ ಅಯ್ಯೋ ದೇವರೇ ಅನ್ನು ಒಂಜಿ ಟಚ್ ಆಪಿನಂಚಿನ ನಾಟಕ ಏರ್ಲ ಗ್ಯಾರಂಟಿ ಆಯ್ತು ನೆಕ್ಸ್ಟ್ ಪ್ರಾಜೆಕ್ಟ್ ಎಂಕ್ಲ ಡ್ರಾಮಾ ಆಯ್ತು ಒಟ್ಟಿಗೂ ಎಲ್ಲ ಅಂಜಿ ಫೆಬ್ರವರಿ 14 ಎನ್ನ ನಿರ್ದೇಶನದ ಒಂದು ಕನ್ನಡ ಸಿನಿಮಾ ಬರೋದು ಪುರುಷೋತ್ತಮನ ಪ್ರಸಂಗ ಅಂದು ಅಂಡ್ ಶೂಟ್ ಆದ 1 ವರ್ಷ ಅಂಡ್ ಈ ಕೊರೋನಾದ ಟೈಮ್ ಅವು ಅಂದ್ ಬುಳ್ಳಿ ಮೂವೀಸ್ ಅತ್ತು ಅವು ರಾಷ್ಟ್ರಕೂಟ ಫಿಲಮ್ಸ್ ಅವು ರವಿಕುಮಾರ್ ಆಯ್ತ ಬೊಕ್ಕ ಸಂಶುದ್ದೀನ್ ಆಯ್ತು ಪ್ರೊಡ್ಯೂಸರ್ ಆಗ್ಲಿ ನಾನು ಬ್ಯಾಂಗ್ಳೂರಿಗೆ ಲೆತ್ತದು ಹೆಂಗೆ ಕೊಂಚ ಅವಕಾಶ ಕೊಡ್ತೀನಿ ಅಂಚಿನ ಎನ್ನ ಭಾರಿ ಆತ್ಮೀಯ ಮಿತ್ರರ ಜನ ಮಲ್ಲ ಉದ್ಯಮಿಲು ಇತ್ತ ನೆಕ್ಸ್ಟ್ ಪ್ರಾಜೆಕ್ಟ್ ಹಾಕ್ಲಿಕ್ಕೆ ಮಲ್ತಂದಿಲ್ಲ ಅವು ಇತ್ತ ರಿಲೀಸ್ ಅವ್ರನ್ನ ಮಗನು ರವಿಕುಮಾರ್ನ ಮಗೆ ಪೃಥ್ವಿ ಅಜಯ್ ಬಂದು ಆಯ್ತ ನಾಯಕ ನಟಿ ಋಷಿಕಾ ಬಂದು ಹೀರೋಯಿನಿ ಭಾರಿ ಪೊರ್ಲು ಮುಡ್ಬೈದ್ರು ಈ ನೈಜ ಘಟನೆ ಆಧಾರಿತ ಸಿನಿಮಾ ಒಂದು ನಿಕ್ಲೆ ತೂನಗ ಸಿನಿಮಾ ಅಂದ ಆಪುಜಿ ನಿಕ್ಲ ನಿರಕರೆಕ್ಟ್ ನಡಪನ ಘಟನೆ ಅಂದ ಆಪುಡು ಅಂಚನೆ ಟ್ವಿಸ್ಟ್ ಉಂಡು ತುಳುನಾಡದ ಪೂರಾ ಕಲಾವಿದರಲ್ಲಿ ಭೋಜರಾಜರ್ಲೆ ಯಾನಲ್ಲೇ ಐಟು ಅರವಿಂದ್ ಬೋಳರ್ ಮಾತ ನವೀನ್ ಪಡೀಲ್ ಮಾತೆಲ್ಲ ಕನ್ನಡ ಏನು ಆ ಫಿಲ್ಮ್ ಉಡಲೇರು ಬಟ್ ಒಂದೇ ಬ್ಯಾಂಗ್ಳೂರ್ ದಾಖಲೆ ಇದು ಫೆಬ್ರವರಿ 14 ರಿಲೀಸ್ ಹೊಸ ಹೊಸ ಕಲಾವಿದರು ಇಂಡಸ್ಟ್ರಿಗೆ ಬರೋದಿಲ್ಲ ತುಳು ಇಂಡಸ್ಟ್ರಿ ಸೊ ಅಕ್ಲೆ ಒಂಜಿ ನಮ್ಮ ಮೆಸೇಜ್ ಹೊಸ ಕಲಾವಿದರು ಆಯ್ತು ಡಿಸಿಪ್ಲಿನ್ ಶಿಸ್ತು ಪಾಲನೆ ಮಲ್ಪನೆಡ್ಡೆ ಮತ್ತು ದುಶ್ಚಟುವಟಿಕೆ ದೂರ ಐತನೆಡ್ಡೆ ಮತ್ತು ರಂಗಭೂಮಿ ಪಂಡ ಏನು ಒಂಜಿ ಶುದ್ಧವಾದ ಆಚರಣೆ ಮಲ್ತನ ಒಂಜಿ ದೇಗುಲ ಒಂದು ದೇವಸ್ಥಾನವು ಆ ದೇವಸ್ಥಾನದಲ್ಲಿ ನಮ್ಮ ಪರಿಶುದ್ಧವಾದ ಎಂಟ್ರಿ ಆದು ಒಂದೇ ದಿನ ಮಲ್ತದ ನನಂಗೆ ಬಚ್ಚುಂಡು ಹೆಂಗೆ ಆಪುಜಿ ಹೆಂಗೆ ಬಂಗಾಪುಡು ಬಂಡ ಆ ತಂಡಕ್ಕೂ ಬಾರಿ ಉಪದ್ರ ಆಪುಡು ಕೊಂಜಿ ಪುದರ ಆಯ್ ಕೂಡಲೇ ಪುದರ ಆಪುಡು ಕೆಲವು ಸರ್ತಿ ಅಭಿಮಾನಿಗಳು ಆಪೇರು ಪುದರ ಆಪೇರು ಬಟ್ ಅಭಿಮಾನಿಗಳ ಪ್ರೀತಿ ತೋಜವನು ನಮ್ಮನ್ನು ಸಾಂಕಿದಿನಕ್ಲ ಅಕ್ಲಿ ಅಂಚಾದ ಅಕ್ಲಿಗೆ ಒವೇ ಮನಸ್ಸಿಗೆ ಬೇಜಾರಾವಂದಿ ಲೆಕ್ಕ ನಿರ್ಮಾಪಕರಿಗೆ ಬೇಜಾರಾವಂದಿ ಲೆಕ್ಕ ಕಲಾವಿದೆ ಬತ್ತಿನ ಕಲಾವಿದೆ ಅಕ್ಲಿಗೆ ಗೌರವ ಕೊಡ್ತು ಮರ್ಯಾದೆ ಕೊಡ್ತು ರಂಗಭೂಮಿದು ದುಂಪೋಡೊಂದಾಂಡ ಅವು ಬೋಡು ಪಕ್ಕ ಯಾನು ಪುದರೊಂದು ಎಂಕ್ ಅಂಚೆ ಇಂಚ ಅಹಂಕಾರ ಮಲ್ತನ ಆಯನ ದೇವರು ಒಂದೇ ದಿನಕ್ಕೂ ಮಾತ್ರ ಪಕ್ಕ ಅವು ಅಕ್ಲಿಗೆ ಒಂದು ಆಪುನು ಪಶ್ಚಾತ್ತಾಪ ಆಪುನು ಯಾನು ಮಲ್ಪೆರೆ ಬಲ್ಲಿ ಅಂಚ ಕಲಾವಿದರು ಶಿಸ್ತುಡು ಒಂದು ಸಿಸ್ಟಮ್ ಡಿಸಿಪ್ಲಿನ್ ಮೇಂಟೈನ್ ಮಾಡ್ತೊಂದು ರಂಗಭೂಮಿ ಕೆಲಸ ಮಾಡ್ತಂಡ ನಿರಂತರವಾದ ರಂಗಭೂಮಿ ಅವು ಎಂಕ್ಲೆಗಿತ್ತು ನನ್ನ ಮರೆಯಲ್ದ ಟೈಮ್ ಬೈಯಾನಾಗ ಎಂಕ್ಲಿಗೆ ಎನ್ನುಂಡು ಓದೇವ ಕಾಲೇಜ್ ನಾಟಕ ಇಜ್ಜಿನಿ ಎಂಚ ಬಾರಿ ಉರು ಆಪುನು ಅಂಚ ಆಪುನು ಪಂಡ ಒಟ್ಟು ಒಂಜಿ ಫ್ಯಾಮಿಲಿದ ಲೆಕ್ಕ ಉಪ್ಪ ಎಂಕ್ಲು 15 ಜನ 24 ಜನ ಅಲ್ಲ ಟೋಟಲ್ ಫ್ಯಾಮಿಲಿ ಅವು ಎಂಕ್ಲ ಚಾಪರ್ಕ ಅಂತ ಒಂಜಿ ಫ್ಯಾಮಿಲಿ ಅವು ಒರಿ ಒಂಜಿ ದಿನ ಮಿಸ್ ಆಂಡಲ್ಲ ಎಂಕ್ಲಿಗೆ ಬೇಜಾರಾಪುನು ಪಕ್ಕ ಎನ್ನ ತಂಡದ ಕಲಾವಿದರು ಡಿಸಿಪ್ಲಿನ್ ಕಲಾವಿದರು ಶಿಸ್ತುದ ಕಲಾವಿದರು ಬೊಕ್ಕ ಓಲ್ಲ ನಾಟಕದ ಉಲಾಯಿ ಪೊಂಡ ಪಿದೆ ಬತ್ತು ತಿರ್ಗುನ ಅಡೆ ಓಪಿನ ಅಂಗಡಿ ಓಪಿನ ಎಂಕ್ಲೆ ಇಟ್ಟಿಜ್ಜವು ಬಾರಿ ಸಿಸ್ಟಮ್ಡು ಅಕ್ಲನ ವೆಯ್ಟೆಡ್ ಅಕ್ಲನ ನೆಟ್ ಕುಲ್ವೇರು ಬತ್ತದು ಬೊಕ್ಕ ಒಟ್ಟಿಗೆ ಗುಂಪಾದ ಕುಲೊಂದು ತಮಾಷೆ ಮಕ್ಕರು ತೆಲಿಕೆ ಅಂದು ಪೂರ ಎಂಕ್ಲನ ತಂಡೋಡು ಉಂಡು ಬೊಕ್ಕ ಒವ್ವೇ ದುಶ್ಚಟ ಎಂಕ್ಲನ ಒಂಜಿ ನೆತ್ತ ಸ್ಟೇಜ್ ತೋಲಾಯಿ ಬರೆಯರೆಚ್ಚಿ ಎಂಕ್ಲು ಏತು ವರ್ಷ ಮೇಂಟೈನ್ ಮಾಡ್ತೊಂದು ಬೈದ ಬೊಕ್ಕ ಅಕ್ಲನ ಇಲ್ಲದ ಫ್ಯಾಮಿಲಿದ ಫಂಕ್ಷನ್ ಐಕನಿಗೆ ಐಕೂರ ಏರ್ಲ ಅಬ್ಜೆಕ್ಷನ್ ಮಾಡ್ತೀವಿ ಬಟ್ ತಂಡಡು ಒಂಜಿ ಡಿಸಿಪ್ಲಿನ್ ಇತ್ತಂಡ ನಿರಂತರವಾದ ತಂಡ ಇತ್ತು ಎಂಕಲ್ 35-35 ವರ್ಷ ನಿರಂತರವಾದ ತಂಡವು ಭವಿಷ್ಯ ಉಂಟು ಇತ್ತೆ ಕಾಪಿಕಾರ್ ಸರ್ನ ನಾಟಕ ಪನ್ನ ಒಲ್ತೊಲ್ತ ದೂರ ದೂರದಕ್ಲು ಬರ್ಪೇರ ಓಲೆ ದೂರ ಪಡ ಆತ ದೂರಲ್ಲಿ ಬರ್ಪೇರು ಸೊ ಅಂಚಿನ ಅಭಿಮಾನಿನಕ್ಲೆಗ್ ಇರ್ನ ಒಂಜಿ ಪಾಡ್ತಾರೆ ಅಯ್ಯೋ ದೇವೇರವು ಅವು ಅಭಿಮಾನಿ ಬನ್ಪುಜಾನ್ ಅಕ್ಲಿನ ದೇವೇರಂದೆ ಬನ್ನೋದು ದಯಪನ್ನಾಗ ಒಂಜಿ ಚಾಪರ್ಕ ಅಂದ್ ಪಂಡಿ ಕೂಡ್ಲೆ ಧೈರ್ಯೋಡು ಬರ್ಪೇರು ಒಲ್ತೊಲ್ತು ಬರ್ಪೇರು ಇತ್ತೆ ಕಾರ್ಕಳದಕ್ಲಿ ಉಡುಪಿಗೆ ಫೋನ್ ಮಲ್ತಕೇನು ಅಪ್ಪಿಗಟ್ರೆ ಸ್ಟಾರ್ಟ್ ಆಯ್ರ ಒಂಜಿ ಗಂಟೆ ಉಂಡು ಎಂಕ್ಲು ಕಾರ್ಕಳ ಉಲ್ಲ ಬರಲಿಯಾ ಅಯ್ಯ ಬನ್ಪಾಪಗ ಒಂಜಿ 1.5 ಗಂಟೆ ಉಂಡು ಬಲೆ ಆರಾಮುಡು ಬಲೆ
ಒಲ್ತೊಲ್ತು ಯಾನು 20 ಸರ್ತಿತ್ತು ಯಾನು 18 ಸರ್ತಿತ್ತು ಇಂಚಿನ ಅಭಿಮಾನಿಗಳು ಪಾಪ ಬೈಕ್ ಹಿಡು ಒಲ್ತೊಲ್ತು ಬರ್ತದೆ ನಿಜವಾದ ಯಾನ್ ಅಕ್ಕಳ ಕೆಲವು ಸರ್ತಿ ಪಂಡ್ರಡ್ನು ರಾತ್ರಿ ಪಿರಬನೊಬ್ಬರ ಜಾಗಿರ್ತಿಡು ಪೋಲೆ ಬೇಗ ಇಲ್ಲಡೆ ಮುಟ್ಟೋಡೊಂದು ಬರ್ಪಾರಿ ಇತ್ತು ದೂರೋಡು ಅಭಿಮಾನುಡು ದಾಲ ಹೆಚ್ಚು ಕಮ್ಮಿ ಆರೆ ಬಲ್ಲಿ ಮೆಲ್ಲ ಬಲ್ಲಿ ನಕ್ಕಡೆ ಯಾಪಲೆ ಅನ್ ಪಂದೆ ಅಂಚಾದ ಅಭಿಮಾನಿಲು ಒಂಥರ ಒಂಜಿ ಫ್ಯಾಮಿಲಿ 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 ಇತ್ತು ಉಲಾಯಿ ಬರ್ತದೆ ಎಂಟೋಡ ಪಾತೆರ್ ಬೇರೆ ಕೊಟ್ಟದೆಪ್ಪೇರು ಅವು ದಾಯ ಬಂದಾಗ ಅಕ್ಕಲ್ನ ಹೃದಯದಲ್ಲ ಎಂಕ್ಲು ಪೋದಾತನು ಎಂಕ್ಲೇನು ಅಕ್ಕಲು ದೆತೊಂದಿರು ಪಂಪಿನ ಒಂಜಿ ಪ್ರೂಫ್ ಅಭಿಮಾನಿಲು ಅಂಚಾದ ಪ್ರತಿ ನಾಟಕಲ ಸಕ್ಸಸ್ ಆಪುಂಡು ಕವಿತಾ ಬೊಕ್ಕ ಪ್ರತಿಯೊಂಜಿ ಕಲಾಭಿಮಾನುಲಿನ ಪ್ರೀತಿ ಬೊಕ್ಕ ವ್ಯವಸ್ಥಾಪಕರನ್ನ ಪ್ರೀತಿ ವ್ಯವಸ್ಥಾಪಕರಿಗೆ ನಮ್ಮ ಏತ್ ಪೇಷನ್ಸ್ ಡಾಕ್ಲದ ಪಾತೆರಿ ಆತೆಡ್ಡೆ ದಾಯಪಂಡ ಅಕ್ಕಲು ಮಸ್ತ್ ಒತ್ತಡ ಉಡುಪೇರು ಒಂಜಿ ಕಾರ್ಯಕ್ರಮ ಮಲ್ಪುನಿ ಬಂದ ಅಕ್ಕಲ ನಮ್ಮ ಏತ್ ಪೇಷನ್ಸ್ ಉಡುಪ ಆತ್ ತಂಡಗು ಎಡ್ಡೆ. ಓಕೆ ಲಾಸ್ಟ್ ಅದು ಒಂಜಿ ಕ್ವೆಶ್ಚನ್ ಹ್ಮ್. ಈ ಮಸ್ತ್ ಡ್ರಾಮಾ ಮಲ್ದರ್ ಮಾನಿಡ್ ಆಲ್ರೆಡಿ ಹ್ಮ್. ಗಾಂಧಿ ಮೈದಾನ ಹ್ಮ್. ಸೊ ಮಾನಿದ ಜನಕುಲ ಬಗ್ಗೆ ಒಂಜಿ ಕತೆ. ಮಾಡಿದ ಒಂಜಿ ಅಪ್ಪಡ ಅಭಿಮಾನಿ ಐಟ್ ಒಂಜಿ ಕವಿತಲ ಒಂಜಿ ಮಲ್ಲ ಅಭಿಮಾನಿ ಒಂಜಿ ವಿಪೋರ್ಡ್ ಬೊಕ್ಕ ಸುದ್ದಿ ಬಿಡುಗಡೆ ಐಟ್ ನೆಟ್ ಪೂರ ಎಡ್ಡೆ ಎಕ್ಸ್ಪೀರಿಯನ್ಸ್ ಒಂಜಿ ಬಾರಿ ಶೋಕದ ಹೋಸ್ಟ್ಲ ಕವಿತಾ ಅಭಿಮಾನಿಲು ತೆಂಕಲ್ ಮೂಲ ಮಲ್ಪ 3,000 ಜನ ಸೇರ್ನು ಅಂಡ ಅಕಲ್ನ ಪ್ರೀತಿ ಅಭಿಮಾನ ಮಾಣಿಡಿ ಆಪ್ಪಲ ಕಮ್ಮಿಂದು ತೋಜಂಗೆ ಬಾರಿ ಮೋಕೆ ಮಲ್ಪೇರು ಬಾರಿ ಪ್ರೀತಿ ಮಲ್ಪೇರು ಅಂಚಿನ ಅಭಿಮಾನಿಲು ಮಾಣಿಡುಲ್ಲೆ ಸಂತೋಷ. ಇನಿ ಮಾನಿಡುಲ್ಲೆ ಎಂಕ್ಲು ಅಪ್ಪ ಉಳ್ಳಾಲ್ದಿನ ಸಾನ್ನಿಧ್ಯುಡು ಬಾರಿ ಪುಣ್ಯಕ್ಷೇತ್ರ ಬಾರಿ ಪವರ್ಫುಲ್ ಕ್ಷೇತ್ರ ಇನ್ನೆಲ್ತ ಜಾತ್ರೆ ಪ್ರಯುಕ್ತವಾದ ನಾಟಕ ನಾಯ್ದ ಬ್ರಹ್ಮಕಲಶೋತ್ಸವ ಈ ವಿಶೇಷ ದಿನಟು ಇನಿ ನಾಯ್ದ ಬೀಲ ನಾಟಕ ಇಂಗ್ಲ ಚಾಪರ್ಕ ತಂಡದ ನಾಯ್ದ ಬೀಲವನ್ನ ಒಂಜಿ ಎಡ್ಡೆ ಒಂಜಿ ಅಮ್ಮಿರ್ಲ ಬೊಕ್ಕ ಮಗಲ್ನಲ್ಲ ಎಂಚ ಬಾಂಧವ್ಯ ಉಂಡು ಎಂಚ ಪ್ರೀತಿ ಉಂಡು ಪಂಪಿನ ತೆರಿಪವನಂಚಿನ ಒಂಜಿ ನಾಯ್ದ ಬೀಲ ಪಂಪಿನ ಒಂಜಿ ನಾಟಕ ಆ ನಾಟಕಡು ಒಂಜಿ 2.75 ಗಂಟೆ 3 ಗಂಟೆ ಮುಟ್ಟ ನಾಟಕವು ಇಂತ ಮಲ್ಲ ನಾಟಕ ಇಟ್ಟು 2.75 ಗಂಟೆ ತೆಲಿಪೌಂಡು ಪಂಜಾರು ತೆಲಿಪೋದು ಒಂಜಿ 10 ನಿಮಿಷ 15 ನಿಮಿಷ ಮಸ್ತ್ ಬುಲಿಪೌಂಡು ಜನಕ್ಲೇನು ತೆಲ್ತದು ಲಾಸ್ಟ್ ಒಂಜಿ 10-15 ನಿಮಿಷ ಬಲ್ತದು ಓಪೇರಿ ಯಾಪಂದಾಗ ಜನಕ್ಲಿಗೆ ಆ ನಾಟಕದ ಜನಕ್ಲಿಗೆ ಮನಸ್ಸೊಲ ರೀಚ್ ಆತರ ಬಂದಿನ ಒಂಜಿ ಸಾಕ್ಷಿ ಜನಕ್ಲಿಗೆ ಎಡ್ಡೆ ಮೆಸೇಜ್ ಇತ್ತಂಡ ಪನ್ನಗ ಖಾಲಿ ಕಾಮಿಡಿ ಇತ್ತಂಡ ಯಾವ ಜನಕ್ಲಿ ಇತ್ತದ ಅಗ್ಲಿ ಎಡ್ಡೆ ಮೆಸೇಜ್ ಬೋಡು ಆ ಮೆಸೇಜ್ ಇಲ್ಲ ಕಾಮಿಡಿ ಇಲ್ಲ ಬಂಜರ ತೆರಿಪದು ಹೊರ ನಮ್ಮ ಬಾಡಿದ ಇಂಜಿನ್ ಸರ್ವಿಸ್ ಆಯ್ಲೆಕ್ಕ ತೆಲ್ತದು ಬಲಿಪವನು ಅಂಚೆ ನಾಟಕ ನೆನೆಪೋರಿ ಉಂಡು ಏಪಲ ಎನ್ನ ಪಾತ್ರ ಒಂಜಿ ಹಾಸ್ಯ ಪಾತ್ರ ಒಂಜಿ 8 ವರ್ಷದ ಒಂಜಿ ಅಜ್ಜೇರು ಒಂಜಿ ಪೊರ್ಲುದ ಪಾತ್ರ ಎನ್ನ ಗುರುಕುಲು ತಿಲಿಕದ ಬಳ್ಳಿ ದೇವದಾಸ್ ಕಾಪಿಗಾಟನ ನಾಟಕಂದು ಐಟ್ ಇಂಕಲ್ ಒಂಜಿ ಮೂಜ್ ಅಂತ ಕಾಂಬಿನೇಷನ್ ಉಂಡು ಯಾನ್ ಮಾಸ್ಟ್ ಕಾಪಿಗಾಟ್ ಸರ್ ಬೊಕ್ಕ ಅರವಿಂದ್ ಬಳ್ಳಾರ್ ಇಂಕಲ್ ಒಂಜಿ ಮೂಜ್ ಅಂತ ಜುಗ್ಲು ಬಂದಿದೆ ಲೆಕ್ಕ ಮೂಜಿಕ್ಕೆ ಪಾತ್ರಲ ಒಂಥರ ಜುಗ್ಲು ಬಂದಿ ಮಸ್ತ್ ಜನಕ್ಲು ಎಂಜಾಯ್ ಮಲ್ಪೇರು ಬೊಕ್ಕ ಜನಕ್ಲೊಂದು ಆದ ನಿರೀಕ್ಷೆ ಉಂಡು ಅವ ನಿರೀಕ್ಷೆ ಎಲ್ಲ ನೆಟ್ ಉಂಡು ಜನಕ್ಲಿ ಇಂಚಿನ ಬೋರ್ಡು ಪೂರ ನೆಟ್ ಉಂಡು ಅಂಚ ಮಸ್ತ್ ಜನ ಒಲ್ತು ತೇರೆ ಬರ್ಪೇರು ಅವ ಇಂಗ್ಲೆ ಖುಷಿ ಅಂತ ಬೆಸ್ಟ್ ಕಾಂಪ್ಲಿಮೆಂಟ್ ಸರ್ ಏರಾಂಡ್ ಬರ್ತದು ಅಭಿಮಾನಕ್ಕೆ ಬರ್ತದು ಅಂದ್ರೆ ಒಂಜಿ ಆಕ್ಟ್ ಅಂಚಾದ ಸರ್ ಅಂಚಾದ ಒಂಜಿ ನೆಟ್ ಹುಮ್ಮಸ್ರ ಪನ್ಪೆರದೆ ಅಂಚಿನ ಒಂಜಿ ಕಾಂಪ್ಲಿಮೆಂಟ್ ಉಂಡು ಜನಕ್ಲಿ ಮಸ್ತ್ ದಾಯಪನ್ನಾಗ ಎತ್ತೋ ಸತಿ ಕೆಲವರು ಬತ್ತದು ಈ ಪ್ರಾಯದ ಅಕ್ಕಲು ಮಾತ ಬತ್ತದು ಈ ಮಸ್ತ್ ವರ್ಷದ ಬೊಕ್ಕ ನಾಟಕ ತೂತಿನಕ್ಲು ಹತ್ತಂದ ಇಲ್ಲದ ಪಿದಾಡದ ಆವಂದಿನ ದುಂಬು ನಾಟಕ ತೂತಿನಕ್ಲು ಇತ್ತೆ ಇಲ್ಲದ ಪಿದಾಡ್ರ ಅಪ್ಪಲ ಅಪುರಪೋಡು ಬತ್ತದು ಇಂಕ್ಲೇನು ಪೂರ ಇಂಕ್ಲೆಂಕ್ಲ ನಾಟಕನು ಮತ್ತ ಪಿಕ್ಚರ್ ಯೂಟ್ಯೂಬ್ ತೂಪಿನಕ್ಲು ಮತ್ತೆ ಅಪುರಪೋಡು ತಿಕ್ಕನಾಗ ಅಕ್ಲೊಂಜಿ ಬ್ಲೆಸ್ ಮಲ್ಪೇರು ಇಂಕ್ಲೇನ್ ತೂದು ಇಲ್ಲದಕ್ಲೆ ಪರಿಚಯ ಮಲ್ತು ಕೊರ್ಪೇರಾಗಲ್ಲ ನೆತ್ತುಲೆ ಪಪ್ಪ ಒಂದು 6 ತೂಲೆ ಅಜ್ಜ ಒಂದು ಮೇರು ತೂಲೆ ಅಮ್ಮ ಒಂದು 6 ಪನ್ನಗ ಅಕುಲು ಎಂಕ್ಲೇನ್ ತೂದು ಒಂಜಿ ತರೆ ಹಿಡ್ದು ಕಾರ್ ಮುಟ್ಟ ಎಂಕ್ಲೇನ್ ಬ್ಲೆಸ್ಸಿಂಗ್ ಮಲ್ಪೇರು ಆಶೀರ್ವಾದ ಮಲ್ಪೇರು ಆಶೀರ್ವಾದ ಮಲ್ಪನಾಗ ಅಕ್ಕಳ ಕಂಡು ಬರ್ಪಿನ ಆನಂದ ಬಾಷ್ಪ ಉಂಟದೆ ಐನ್ ತೂನ ಖುಷಿ ಆಪನ ಎಂಕ್ಲೆ ದಾಯಪನ್ನಾಗ ದೇವಿ ರೆಡ್ಡೆ ಮಲ್ಪಡು ಮಗ ನಿಕ್ಲಿಗೆ ಆರೋಗ್ಯ ಕೊರೊಡು ದಾಯನ್ ಪನ್ನಾಗ ಎಂಕ್ಲು ಎತ್ತೋ ಟೆನ್ಷನ್ ಇತ್ತಿನಕ್ಲು ಎತ್ತೋ ಅಂಡೆ ಹಚ್ಚಿಡ್ತಿನಕ್ಲು ನಿಕ್ಲು ಎಂಕ್ಲೇನ್ ತೆಲಿಪವರು ಬಗೆಲ್ಡು ಎಂಕ್ಲು ಬೋರ್ ಆನಗ ಎಂಕ್ಲೆ ಬೇಜಾರ್ ಆನಗ ನಿಕ್ಲ ಯೂಟ್ಯೂಬ್ ಸರ್ಚ್ ಮಲ್ ತೂಪ ನಾಟಕ ತೂಪ ಪಿಕ್ಚರ್ ತೂಪ ನಿಕ್ಲಿ ದೇವಿ ರೆಡ್ಡೆ ಮಲ್ಪಡು ಮಗ ಒಂದು ಬ್ಲೆಸ್ ಮಲ್ತದ ಒಂಜಿ ಆನಂದ ಭಾಷೆ ಅಕ್ಲ ಕಣ್ಣೀರ್ ನೀರ್ ಜಪ್ಪನಾಗ
ಇಂಕ್ಲಿ ಒಂಥರ ರೋಮಾಂಚನ ಆಪುಂಡು ಅಭಿಮಾನಿ ದೇವಿಯರ್ನ ಪಂಡ ಅಂಚ ಮಸ್ತ್ ಜನ ಬರ್ತದೆ ಹೆಂಗೆ ಸ್ಟಾರ್ ನಕುಲ್ಲ ಪ್ರಾಯದಕುಲ್ಲ ಪುಂಜೋಲು ಅಂಜೋಲು ಪ್ರಾಯದಕುಲು ಜೋಕುಲು ಅಲ್ಲಿ ಪೂರೆಲ್ಲ ಬರ್ತದೆ ಇಂಕ್ಲೆ ಬ್ಲೆಸ್ ಮಲ್ಪನಾಗ ಒಂದು ಕಲಾವಿದೆ ಅದು ಪುಟ್ಟಿನಿಗೆ ಸಾರ್ಥಕ ಅಂದು ಎನ್ನ ಮನಸ್ಸು ಬಂತು. ಮೂವಿ ನೆಕ್ಸ್ಟ್ ಮರಳಿ ಮನಸ್ಸಾಯ್ತು ಒಂದು ಕನ್ನಡ ಮಲ್ತಂದ್ರೆ ಐತೆ ಶೂಟಿಂಗ್ ಫಿನಿಶ್ ಆನ್ ಬರ್ತದೆ ನಾವು ಕನ್ನಡ ಡಬ್ಬಿಂಗ್ ಬಾಕಿ ಉಂಡು ಐದು ಬೊಕ್ಕ ಐತೆ ಗಜಾನನ ಕ್ರಿಕೆಟರ್ಸ್ ಬೊಕ್ಕ ನೆಕ್ಸ್ಟ್ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಪಡದು ದೊಡ್ಡ ಪಿಕ್ಚರ್ ಶೂಟಿಂಗ್ ಆವೊಂದುಂಡು ಐದು ಬೊಕ್ಕ ನೆಕ್ಸ್ಟ್ ರಿಲೀಸ್ ಆರಪ್ಪನು ನನ್ನ ನೆಕ್ಸ್ಟ್ ಗಬ್ಬರ್ ಸಿಂಗ್ ಬಂದು ಫಿಲ್ಮ್ ರಿಲೀಸ್ ಆಯರುಂಡು ಐದು ಬೊಕ್ಕ ಗಂಟೆ ಕಳುವೇರುಂದು ಐದು ಬೊಕ್ಕ ಇಂಗ್ಲ ಕನ್ನಡ ಪಿಕ್ಚರ್ ಮಾಸ್ಟ್ನ ಅವ್ರು ರಿಲೀಸ್ ಆಯರುಂಡು ಅಂಚೆ ಮಸ್ತ್ ಲೈನ್ ಪಿಕ್ಚರ್ ಉಂಡು ಬರೋದುಂಡು ಬರ್ಪುಡು ನಿಕ್ಕು ಮಾತೆರ್ಲ ತೂಲೆ ಆಶೀರ್ವಾದ ಮಾಡ್ತೇನೆ ದಯನ್ ಬಂದಾಗ ಎಂಕಲಂಚಿನ ಕಲಾವಿದರಿಗೆ ಬೆನ್ನೆಲು ಬೇರು ಕಂಡ ಪ್ರೇಕ್ಷಕರಿಗೆಲ್ಲ ಕಲಾವಿದಗಳು ಪುನಃ ಸಂಬಂಧ ಬಂಡ ಅವು ಬಂದಾಗ ನಿಕ್ಕು ತೂದು ಎಂಕ್ಲೆ ಬ್ಲೆಸ್ ಮಾಡ್ತಾರ ಆಶೀರ್ವಾದ ಮಾಡ್ತಾರ ನನ್ನ ಎಂಕ್ಲಿಗೆ ಅವೇ ಒಂಜಿ ಸಂಪತ್ತು ಅವೇ ಒಂಜಿ ಆಶೀರ್ವಾದ ನನ್ನ ಕಲಾವಿದೆ ಎತ್ತರಗಳ ಬುಳೆಯರ ಸಾಧ್ಯ ಉಂಟು ಮಾತ ಅಭಿಮಾನ ದೇವರನ್ನ ಪುಲ್ಲ ಪ್ರತಿ ಪಿಕ್ಚರ್ಗಳ ತೂಲೆ ಆಶೀರ್ವಾದ ಮಾಡ್ತಾರೆ ಪ್ರತಿ ಪಿಕ್ಚರ್ ತೂಡು ನಾನು ಇತ್ತಿನ ಪಿಕ್ಚರ್ ಇಜ್ಜನ್ನೇ ಪಿಕ್ಚರ್ ತೂಲೆ ಆಶೀರ್ವಾದ ಮಾಡ್ತೇನೆ ಯಾಬನ್ನಾಗ ಕಲಾವಿದರು ಬುಳೆಯುಡು ಕಲಾವಿದರಿಗೆ ಒಂದು ಲುಪ್ಪದ ಪಡಿ ಹಾಪುಂಡು ಯಾಬನ್ನಾಗ ಎನ್ನಂಚಿನ ಕಲಾವಿದರಿಗೆ ಎತ್ತು ಬದುಕಿನ ಸಾಧೆ ಹಾಪುಂಡು ಅಂಚದ ಪ್ರೇಕ್ಷಕರು ತುಯ್ಯರ್ ನನ್ನ ಆಶೀರ್ವಾದ ಮಾಡ್ತಾರೆ ನನ್ನ ತೆಡ್ಡ ಪಿಕ್ಚರ್ ವರ್ಕ್ ನನ್ನ ತೆಡ್ಡ ಕಲಾವಿದರು ಬರ್ತೀರಿ ನನ್ನ ತೆಡ್ಡ ಟೀಮ್ ವರ್ಕ್ ನನ್ನ ನಾಟಕ ತಂಡ ವರ್ಕ್ ನನ್ನ ನಾಟಕ ತಂಡ ಬುಳೆ ಉಂಟು ಅವಾಗ ಮಸ್ತ್ ಕಲಾವಿದರಿಗೆ ಅವಕಾಶ ಬರ್ತದೆ ಮಾಣಿಗೆ ದೇವರನ್ನ ಒಳ್ಳೆದಿನ ಜಾಗ ಬೈದ ಮಸ್ತ್ ಖುಷಿ ಅವನುಂಡು ಮತ್ತ ಜನಕಲ ಬಗ್ಗೆ ಪಾತಿರ್ನಾಗ ಮಾತಾಡಲ್ಲ ಪಾತ್ರ ಖುಷಿ ಆಗ್ತದೆ ಇನ್ನು ಬತ್ತಲಕ್ಕನೆ ಜನಕಲ ಪ್ರೀತಿ ಪಾತಿರ್ನಾಗ ಇಂಗ್ಲೆಂಡ್ ಎಕ್ಸೈಟಿಂಗ್ ಆಪೇರು ಖುಷಿ ಆಪೇರು ರೇಪನಾಗ ಇಂಗ್ಲೆಂಡ್ ಖಾಲಿ ಮೊಬೈಲ್ ಸೆಲ್ಫಿ ತೆಪ್ಪುನವಾಡು ಪಾತಿರ್ನವಾಡು ಅವನ್ನ ಇಂಗ್ಲೆಂಡ್ ಖಾಲಿ ಟಿವಿ ಹಿಡ್ಕಲ್ಲ ಸರಿ ಅಪರೂಪ ಹೊಡ್ತು ಅದೇ ರಪ್ಪ ತೂನ ಖುಷಿ ಆಗ ಓಕೆ ಅಮ್ಮ ಇರೆಗ್ಲ ಮಸ್ತ್ ಎಡ್ಡೆ ಆವಾಡು ಇದನ್ನ ಯೂಟ್ಯೂಬ್ ಚಾನಲ್ ಮಸ್ತ್ ಫೇಮಸ್ ಆವಾಡು ದೇವ್ರ ಎಡ್ಡೆ ಮಲ್ಪಾಡು ವಿಜಯ ಕವಿತಾ ದೇವ್ರ ಎಡ್ಡೆ ಮಲ್ಪಾಡು ಆಲ್ ದಿ ಬೆಸ್ಟ್ ಮಸ್ತ್ ಖುಷಿ ಆಗ ನಮಸ್ಕಾರ. ನಿಜವಾದ್ಲ ಒಂಜಿ ಅದ್ಭುತವಾಯಿನ ಒಂಜಿ ಸ್ಟೋರಿ ನಾಯ್ದ ಬೀಲಪ್ಪನ್ನಗ ದಾದಾದಿಪ್ಪು ನೆಂತಿತ್ತೆ ಬಟ್ ಒಂಜಿ ಅಪ್ಪ ಮಗಲ್ನ ಬಾಂಧವ್ಯದ ಕತೆ ಅಂಚನೆ ಬಂಜಾರ ತಿಲಿಪುನಾತ್ಲ ಒಂಜಿ ಕಾಮಿಡಿಲ ಉಂಡು. ಸೊ ಟೋಟಲಿ ಒಂಜಿ ನಾಟಕ ಒಂಜಿ ಪ್ರಾಜೆಕ್ಟ್ ಒಂಜಿ ಟೋಟಲ್ ಪ್ಯಾಕೇಜ್ ಸೂಪರ್ ಉಂಡು. ಸೊ ನಿಕಲ ತೂಲೆ ನಿಕಲ ಊರುಡು ಇತ್ತನ ಅದು ಪನೊಂದು. ಸೊ ನೆಕ್ಸ್ಟ್ ವಿಡಿಯೋ ನಂದರ ತಿಕ್ಕಗ ಸೊ ಅತ್ನೆಟ ಟಾಟಾ ಬಾಯ್ ಟೇಕ್ ಕೇರ್ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪುಲೆ ಮರಪಚ್ಚಿ.